guys, welcome back to again ಇಂಕ್ಲಿತ್ತ ಕುದುರೆಮುಖ ಬೊಕ್ಕ ಕಳಸ ಟೆಂಪಲ್ಗೆ ಪೋಂದಿಲ್ಲ ಬಲೆ ಪೋಯಿ ಏರ್ ಪೂರ ಪಾರ್ಟ್ 1 ತೂತಿಜರು ತೂ ಒಂದು ಬಲೆ ದೆಪಂಡ ಒಂದು ಪಾರ್ಟ್ 2 ವಿಡಿಯೋ ಆದಿಪ್ಪುಂಡು ಪಾರ್ಟ್ 1 ವಿಡಿಯೋ ತೂವನಿನಕಲ್ಲೆ ವಿಡಿಯೋ ತೂದು ಪಾರ್ಟ್ 2 ತುಲೆ ಆದಾಗ ಗೊತ್ತಾಪುಂಡು ಕಳಸ ರೀಚ್ ಒಂದು ಬತ್ತ ಫುಲ್ಲು ಕಾಫಿ ತೋಟನೇ ಉಂಟು ರೋಡ್ ಸೈಡ್ ಆಮೇಟಿ ಮೇಲೆ ಫುಲ್ಲು ಕಾಫಿ ತೋಟನೇ वनसको होटल को पाइदा चिकन बिरयानी ಎಂಗಲ ಕುದುರೆಮುಖ ಟೆಂಪಲ್ ಬತ್ತ फादर श्रीदेवी टेंपल बुधरे तो जो नीचे भैया अंचोंतर मुगल मुगल तो जो बन्नी अक्क बर्बोदु हौदा जन बस स्टैंड अವು ನಾನು ನೀನು ಇಬ್ಬರೇ ಟೀ ಹೌಸ್ ಚಾ ಇದೆ ಅಲ್ಲಿ ಅದೇ ಗುರು ಅಣ್ಣ ಅವಾಗ ಚಾ ಕುಡೀರಿ ಅಂತಿದ್ರಲ್ಲ ಎಲ್ಲರೂ ಕುಡೀರಿ ಮಧ್ಯೆಯಲ್ಲಿ ಹೋಗುದು ಮತ್ತೆ ನಿಮ್ಗೆ ಹಾಕೊಂಬನ್ನಿ ಅಂತ ಹೇಳಿದ್ದಲ್ಲ ಎಂತ ಹಾಯ್ ಗಾಯ್ಸ್ ಓ ಮೈ ಗಾಡ್ भैया नगंतार काड बೈದನ ಫಾಗುಡ್ ಅಂತ ಶೋಕ್ತೋಜಿ ಕಾಂಡೆ ಕಾಂಡೆ ಓಕೆ ಅಂಕಲ್ ಅವಲೊಂಜಿ ರೀಲ್ಸ್ ಮಲ್ತಿತ್ತ ಗೈಸ್ ಕ್ಲಿಪ್ಪಿಂಗ್ಸ್ ನೆಕ್ಸ್ಟ್ ದಾಲ ಬಾರ್ ಪೂಜೆರ್ಗೆ ನ ಓರಿಲ್ಲ ಇನ್ ಚಾತನ ಬಂದೆ ಸಾಂಗ್ ಎಡಿಟ್ ಮಲ್ದಿನೆ ಜುಲಗಿರಕು ಜೂನಿಯರ್ಕು ಸೀನಿಯರ್ಕು ಕಲ್ಲೂರಿ ವಾಸಲ್ಯಂತಂ ರಾಗಿಂಗ್ ನಡಕು ಸ್ಟೂಡೆಂಟ್ಸ್ ವನಮೋ ನಂದವನಮೇ ರೋಜಾ ಸಾತಾ ಫೋಟ ಅಪ್ಪ ಮೀತು ಪೋಂದಿಲ್ಲ ಅದ ತೂವರ ಪೋಂದಿಲ್ಲರ ಗೊತ್ತುಜ್ಜು ವ್ಯೂ ಪಾಯಿಂಟ್ ತಿತ್ತು ನಾ ಶೋಕ್ತೋಜು ಅನ್ನ ಮಿತ್ತು ಪೋಂದಿಲ್ಲ ಮಿತ್ತೆ ಬರೋ ಒಂದಿಲ್ಲ ನಾನಾ ಮಿತ್ತು ಬಣ್ಣಾಗ ಆವಾಕಲ್ಲ ಹೆಂಕಲ್ ಕಡ್ಪಿದಾದ ನಕಲೇ ನಲ್ಲ ಮುಟ್ಟುದುಜ ನನ್ನ ಹಾಕಲ್ಲ ಅದು ತುಡ್ದು ಇಡೆ ಬಣ್ಣದ ಮಂಜು ಲೆಕ್ಕ ಹಾಪುಂಡು ಪೊಯ್ ಅಯ್ಯಮ್ಮ ಅಬ್ಬಾ ಮಚ್ಚಿಂಡು ಗಾಯ್ಸ್ ಏತು ಬಡತರುಂಡು ಫೈನಲಿ ಎಂಡಿಗೆ ಬತ್ತ ವಾವು ಪೂರ ವ್ಯೂ ಪಾಯಿಂಟ್ ತಿಕ್ಕುಂತುಕ ದಾಲೆಜ್ಜಿ ಗೈಸ್ ಈತೆ ಖಾಲಿ ಈತೆ ಶೋಕ್ ತೋಜುನ್ ಮಾತ್ರ ಪಾಯಿಂಟ್ ವ್ಯೂ ಪಾಯಿಂಟ್
ಬಚ್ಚಿದ ಬೋನ್ ಅಲ್ಲಿ ದಾಳ ಇಜ್ಜಿ ಆಕ ಕೊಡಬಹುದು ಇಂದೆಲ್ಲ ಕಟ್ ಮಾಡ್ದೇರ ಅನ್ನ ಚಿಗುರು ಬೊಕ್ಕ ಸೋಕ್ತೋಜೆ ಇತ್ತೆ ನುಂಗುದ್ ಪೋತಿನ ದೇತಲ್ಲ ಕಾತನ್ ಚಲೋ ಚಾತ ಎಂಕಲ್ ವಾಪಸ್ ಪೋಂದುಲ್ಲ ಓದ್ಬಿಟ್ನಾಗ 11 ಗಂಟೆ ಪುರ ಗೊತ್ತು ಚೇಪ್ ಕೊಡ್ತಾ ಬಂದು ಪೋಂದುಲ್ಲ ಘಾಟಿ ಇಡುಲ್ಲ ಘಾಟಿ ಫ್ರೆಂಡ್ಸ್ ಗಾಡಿನ ರೋಡ್ ಸೈಡ್ ಪಾಡ್ದು ಬಕ್ಕಂಕಲ ರೋಡ್ ಡ್ಯಾನ್ಸ್ ಬಂತಿತ್ತ ಒಳ್ಳೆ ಕಡ್ತದೆ ಕುಡಿದ್ರೆ ಹೋದ್ರೆ ಎಂತಾಗಲ್ಲ ಸೌಂಡ್ ಅಂತ ವಿಡಿಯೋ ಒಳ್ಳೆ ಬರ್ತದೆ ಹಾ ವಿಡಿಯೋ ಮಾಡಿ ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಅದು ದುಂಬೆ ಎಂಕಲ್ ರೀಚ್ ಆದಿತ್ತ ಒರಂಬಾರೆ ತಪೊರ್ತುಗೆ ಎಂಕಲ್ ರೀಚ್ ಆಗ್ತದೆ ಎಂಕಲ್ ಮಸ್ತ್ ಲೇಟ್ ಆಪುಂಡು ಲೇಟ್ ಆದಿಜ್ಜಂಡು ಸೊ ಇನ್ನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಾಡ್ತೊಂದಿಲ್ಲ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಟಾಟಾ ಬಾಯ್ ಬಾಯ್